ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಲಂಚಲರ್ ಮಾತೆಲ್ಲ ಸೌಖ್ಯ ಅನ್ನೋದು ಯಾನ ಸೌಖ್ಯಲ್ಲ. ಸೊ ಇನ್ನು ಸ್ಯಾಟರ್ಡೆ ಮಧ್ಯಾಹ್ನದಕ್ಕೆ ಎಂಕ್ಲೊಂಜಿ ಯಾನ್ ನಮಗೆ ಒಂದು ಚಾಲೆಂಜಿಂಗ್ ವೀಡಿಯೋ ಮನ್ಪೊಡು ಬಂದಿಲ್ಲ. ಸೊ ಇತ್ತಿಂಕ್ಲ ದಾದ ಚಾಲೆಂಜಿಂಗ್ ಪಂಡ ನೂಡಲ್ಸ್ದ ಚಾಲೆಂಜ್ ವೀಡಿಯೋ ಪಂಡ ಏನಡ ಮಸ್ತ್ ಜನ ಬಂದಿತ್ತಿರು ಚಾಲೆಂಜಿಂಗ್ ವೀಡಿಯೋ ಮನ್ಪಲೆ ತಿನ್ಪುನೆಡು ಒಂದು. ಸೊ A to Z ಚಾಲೆಂಜ್ ವೀಡಿಯೋ ಮನ್ಪೆರಗ್ಲ ಬಂತಿರು. ಸೊ ಇನ್ನು ನೆಕ್ಸ್ಟ್ ಸ್ಟೆಪ್ ಅನ್ನ ಮನ್ಪೆ ಒಂದು ಆನಾಗ ಕೆಲವು ಒಂಜೇನು ಮತ್ತು ಪರ್ಚೇಸ್ ಮನ್ಪಡದ. ಸೊ ತುಕ ಒಂಚೂರು ಟೈಮ್ ಕರೀದು ಮನ್ಪೆ. ಸೊ ಈಟಿಂಗ್ ಚಾಲೆಂಜ್ ನೀನು ಮಿಗೆನೊಟ್ಟಿಗೆ ಮನ್ಪೊಡು ಬಂದಿಲ್ಲ. ಸೊ ನೂಡಲ್ಸ್ ಪ್ರಿಪೇರ್ ಆಗೋದು ನೂಡಲ್ಸ್ ಮಲ್ಪನ ಲಾಗ್ ಪಾಡಿದ್ದೆ ಪಂಡ ನಿಂಗೆ ತುಂಬ ನೂಡಲ್ಸ್ ಮಲ್ಪನೈತೆ ಪಾಡ್ದೆ ಒಂಜಿ 6-7 ತಿಂಗಳು ದುಂಬು. ಸೊ ಇನ್ನು ಈಟಿಂಗ್ ಚಾಲೆಂಜ್ ನೂಡಲ್ಸ್ ಈಟಿಂಗ್ ಚಾಲೆಂಜ್ ಪಾಡೋದಲ್ಲೇ. ಸೊ ನೂಡಲ್ಸ್ ಬೇಯ್ತಾತನು ನನ್ನ ಮನ್ಪೊಡದೆ. ಸೊ ತುಕ ಯಾನು ಆಯ್ ಬುಕ್ಕ ತಿಕ್ಕುವೆ ಬೈ ಗೈಸ್. ಒಂದು ನಮ್ಮ ನೂಡಲ್ಸ್ ರೆಡಿ ಆಂಡ್ ಗೈಸ್ ನಮ್ಮ ರೆಡಿಯಾಯ ಅಂತದ ನೂಡಲ್ಸ್ ರೆಡಿ ಆದನು. ನನ್ನ ಚಾಲೆಂಜ್ ಮಂತರ ಮಾತ್ರ ಬಗ್ಗೆ ರೂಲ್ಸ್ ದಾದ ಪಂಡ 5 ನಿಮಿಷ ಟೈಮರ್ ದೀದಿಪ್ಪ ಐಟ್ ಏರ್ ಫಸ್ಟ್ ತಿನ್ಪೇರುಂದು 5 ನಿಮಿಷ ತಿಂದು ದಾಪಂಡ ಜನರ ಗೊತ್ತಿದ್ದೆ ಪಂಡ ಬೆಚ್ಚಂಡು ಅಂಚ 5 ನಿಮಿಷ ಟೈಮ್ ಉಂಡು. ಐಡ್ದುಕ್ಕ ಸರಿಟ್ ಹಗಿದು ನುಂಗೋಡು ಗೊತ್ತಾಣ. ಐಡ್ದುಕ್ಕ ಒಂದು ಬಿಸ ನುಂಗೊಂದು ಸೊಂಕು ಪೋಪುಲೆಕ್ಕ ರಜ್ಜಿ ಸರಿಟ್ ಆಗಿದ್ದು ನಿಂಗೆ ತನಕ 5 ನಿಮಿಷ ಆವಡು. ಈ ಜನ 5 ನಿಮಿಷದ ದುಂಬು ಆವಡು ಅಂಚ ತೂಕೈತೆ ಒಂದು ಏರ್ನ ಪಕ್ಕ ಹಾಪಣ ಬಂದು ಸರಿ ಮೆಜರ್ಮೆಂಟ್ ಮಂತ್ ಮಾಡಿದೆ ಇಟ್ಟು ಬೇರೆಲ್ದ ಮುಚ್ಚಲ್ದ ಮಿತ್ತು ಇಟ್ಟೆ ಪಂಡು ಉಳ್ಳಾಯತ್ತು ಕ್ಲಾರಿಟಿ ಇಜ್ಜಿ ಸೊಂಚೆಂಕ್ಲ ಬಿದಾಯ್ ವೀಡಿಯೋ ಮಂತ್ ಒಂದಿಲ್ಲ. ಸೊ ಇತ್ತೆ ತುಕ ಇವಾಗ ಗ್ರೇಸ್ ಮಲ್ಪ ಏನು ಒಂದು ಟೈಮ್ ಮಾಡಿದ್ದೆ 5 ನಿಮಿಷ ಆನಾಗ ಅವಕ್ಕೆ ಅರತ್ ಹೋಗೋಣ ಅಂದ್ರೆ 5 ನಿಮಿಷ ಆನಾಗ ಅಂತದ ತಿಂದದ ಹೊಡೆಯಿಲ್ಲ. ಸೊ ಓಕೆ ಫಸ್ಟ್ ಜಾಗ ಎನ್ನ ಒಂದು ನುಗ್ಗೆನ. ಸೊ ಟೈಮ್ ಸ್ಟಾರ್ಟ್ ಮನ್ಪುಗ. ಎಸ್ ಸ್ಟಾರ್ಟ್ ಅಂದು ಚಾಪಿಡೆ ದಿಕ್ಕುಜಿ ಹುಚ್ಚಲಾರದು ಒಂದು గుర్తుగా ఇంకా మళ్ళీ ఏమొస్తాడు కారాలతను మస్తు అబ్బా పుచ్చ బుక్కాడు పనికి కాలియా అతను గాలి వస్తుంది. మా చెరుకుడు టైం 3 నిమిಷ ಕರಿಂದು ಓಯ್
ವಿನ್ ಇನ್ನು ಜಸ್ಟ್ ಒಂಜಿ ಸೆಕೆಂಡ್ ಉಂಡು ಗೈಸ್ ಪೋಂಡು ಅವು ಕಾರಟ್ ಅಬುಜಿ ಹೆಂಚಿತ್ತಿನ ಎಕ್ಸ್ಪೀರಿಯನ್ಸ್ ಖಾರ ಖಾರ ಒಳ್ಳೆ ಫುಲ್ಲು ಉರಿಯೊಂದುಂಡು ಐಡ್ದೊಕ್ಕ ಬಿಸ ಬಿಸ ತಿನ್ನ ಬೆಚ್ಚಲ ನಡುಟು ಮಧ್ಯ ಇತ್ತಿನ ಪ್ಲೇಸ್ ಮತ್ತೆ ಬೆಚ್ಚ ಈಗ ಬೆಗಾರ್ದು ಕೊಂಡು ಕಾರಲ್ಲಿ ಕನ್ನಡ ನೀರು ಹಾಕ್ತೀನಿ ಆ ನಿನ್ನೆ ಖಾರ ಅಂತಿದ್ದೇನು ಐ ವಿನ್ ಐಗೆ ಎನ್ನ ಕಡೆ ಅದನ್ನು ಪುರ್ಕ ತುಕ ಬಟ್ಟೆ ತೆಗೊಂಡು ಪುರ್ಕ ಮುಖ ಖುಷಿ ಅಂಡ ಚಾಲೆಂಜಿಂಗ್ ವೀಡಿಯೋ ಅಂತದ್ದು ನೆಕ್ಸ್ಟ್ ಟೈಮ್ ಅನ್ಪುಗಾರ ಹೆಂಚಿನ ಹತ್ತು ಬೇತೆ ರೆಡಿಯಾ ನೆಕ್ಸ್ಟ್ ಟೈಮ್ ಬಂದಾಗಲ್ಲ ಆಯ್ತಂಟ ಈ ವಾರ ಟ್ಯಾಂಟ್ ಆಯ್ ಪೋಪ್ನೆ ನೆಕ್ಸ್ಟ್ ವೀಕ್ ಸೊ ಆ ವೀಕ್ ಆಂಡ ಇಂಕ್ಲ ಚಾಲೆಂಜಿಂಗ್ ವೀಡಿಯೋ ಅದನ್ನು ಮನ್ಪ ಸೊ ಓಕೆ ಗೈಸ್ ಬುಕ್ ತಿಕ್ಕು ಬಟ್ ಅದು ತೆಗ್ದಾಯ್ತು ಫುಲ್ ಉರಿಯೊಂದುಂಡು ಟೈಮಿಂಗ್ಸ್ ಇಂಕ್ಲ 5 ನಿಮಿಷ ಹಾಕಲು ಇತ್ತ ಕರಿತ್ತು ದಯಗೊಂಡು ಒಂಚೂರು ಪಾತಿರಿ ಆಯ್ತಾ ಸೊ ಒಂಚ ಆಫ್ ಮಾಡ್ಕೊ ಗೈಸ್ ಜಸ್ಟ್ ಒಂಜಿ ಚಾಲೆಂಜಿಂಗ್ ವೀಡಿಯೋ ಅಂತದೆ ಇದಕ್ಕೆ ಬೇಕಾದ ಉಂಡು ಒಂದು ದೊಡ್ಡ ಪಂಡ ನಮ್ಮ ವಿನ್ನರ್ಗೆ ಒಂಜಿ ಕೊರಡತ್ತದ ಅದಲ್ಲ ಸೊ ಎಂಕು ಮುರಡಿ ತಿಕ್ಕನ ಚಾಕ್ಲೇಟ್ ಇಟ್ಟು ಒಂಜಿ ಏನು ಕೊರಂದಿಲ್ಲ ಈಗ ಮೆಗಾಬೈಟ್ ಬಂದು ದಾ ಥ್ಯಾಂಕ್ ಯು ಅಂಚ ಬುಕ್ಕ ನೆಕ್ಸ್ಟ್ ಟೈಮ್ಲ ತುಕ್ಕ ಆಂಡ ಮನ್ಪ ದಾದ ಚಾಲೆಂಜಿಂಗ್ ವೀಡಿಯೋ ಓಕೆ ಏನಿತ ವೀಡಿಯೋ ಇಡುಗೇನು ಮನ್ಪೆ ವೀಡಿಯೋ ಲಾಂಡ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ನ ಲಾಂಡ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ಲ ಮಲ್ಪೆ ಓಕೆ ಏನಿತ ವೀಡಿಯೋ ಇಡುಗೇನು ಬಂದಲ್ಲಿ ಓಕೆ ಟೀಕೆ ಬಾಯ್ ಬಾಯ್ ಬನ್ನಿ ಬಾಯ್